ಕೇಳಿರಣ್ಣ ಒಳ್ಳೆ ಸುದ್ದಿ, ಒಂದು ಒಳ್ಳೆ ಸುದ್ದಿ. ಕೇಳಿರಮ್ಮ ಕೇಳಿರಮ್ಮ ಒಳ್ಳೆ ಸುದ್ದಿ, ಒಂದು ಒಳ್ಳೆ ಸುದ್ದಿ. ಕೇಳದಿದ್ರೆ ನೋಡು ನೀನು ತಜ್ಞ ಬಿದ್ದಿ, ನಿನ್ಗೆ ಇಲ್ಲ ಬುದ್ಧಿ. ಕೇಳದಿದ್ರೆ ನೋಡು ನೀನು ತಜ್ಞ ಬಿದ್ದಿ, ನಿನ್ಗೆ ಇಲ್ಲ ಬುದ್ಧಿ. ಕೇಳಿರಣ್ಣ ಕೇಳಿರಣ್ಣ ಒಳ್ಳೆ ಸುದ್ದಿ, ಒಂದು ಒಳ್ಳೆ ಸುದ್ದಿ. ಕೇಳಿರಮ್ಮ ಕೇಳಿರಮ್ಮ ಒಳ್ಳೆ ಸುದ್ದಿ, ಒಂದು ಒಳ್ಳೆ ಸುದ್ದಿ. ಕೇಳದಿದ್ರೆ ನೋಡು ನೀನು ತಜ್ಞ ಬಿದ್ದಿ, ನಿನ್ಗೆ ಇಲ್ಲ ಬುದ್ಧಿ. ಕೇಳದಿದ್ರೆ ನೋಡು ನೀನು ತಜ್ಞ ಬಿದ್ದಿ, ನಿನ್ಗೆ ಇಲ್ಲ ಬುದ್ಧಿ. ಈ ಸಮಸ್ತ ಸೃಷ್ಟಿಯನ್ನು ಉಂಡು ಮಲ್ತಿನ ದೇವೇರು ತನ್ನನೇ ರೂಪದ ನರಮಾಣ್ಯನು ಸೃಷ್ಟಿ ಮಲ್ತೇರು. ನರಮಾಣ್ಯಕ್ಕೆ ಬೋಡೈನ ಮಾತ ಸುಖ ಸಂತೋಷನು ಕೊರ್ದು ಪ್ರೀತಿ ಮಲ್ತೊಂದು ಬತ್ತೇರು. ಆಂಡ ನರಮಾಣಿ ಪಾಪದ ಕಡಲು ಮುರ್ಕುದು ದೇವೆರಡ್ದು ದೂರ ಪೋಂದು ಉಪ್ಪುನಗ ಬೇತೆ ಬೇತೆ ಪ್ರವಾದಿಲೆನು ಕಡಪೊಡ್ದು ನರಮಾಣ್ಯನು ಪಾಪದ ಕೂಪೊಡ್ದು ಬಚಾವು ಮಲ್ಪೆರೆ ಪ್ರಯತ್ನ ಮಲ್ತೇರು. ಅಖೇರಿಗು ತನ್ನ ಸ್ವಂತ ಮಗನು ಈ ಲೋಕಗು ಕಡಪುಡಿಯರು. ದೇವಕುಮಾರೇ ನರಮಾಣಿಯಾದ ಪುಟ್ಟದು ಈ ಲೋಕಕ್ಕೂ ಬೈದಿನ ಪರ್ಬಣೆ ಕ್ರಿಸ್ಮಸ್. ದೇವರು ತನ್ನ ಮಗನು ಈ ಲೋಕಗು ಕಡಪುಡಿಯರೆ ಒಂಜಿ ಯೋಜನೆ ತಯಾರು ಮಾಡ್ತೇರು. ಐಕಬೋಡಾದು ಗಾಲಿಲೆಯ ಪ್ರಾಂತ್ಯದ ನಜರೇತು ಪಂಪಿನ ಒಂಜಿ ಊರದ ಒಂಜಿ ಕನ್ಯೆ ಪೊಣ್ಣನು ಆಯ್ಕೆ ಮಲ್ತೇರು. ಆ ಕನ್ಯೆ ಪೊಣ್ಣನ ಪುದರು ಮರಿಯಾ ಪಂಡದು. ಮರಿಯಾ ಒಂಜಿ ದಿನ ಪ್ರಾರ್ಥನೆ ಮಲ್ತೊಂದು ಪುನಗ ದೇವದೂತೆ ಗಾಬ್ರಿಯಲ್ ಪ್ರತ್ಯಕ್ಷ ಆಯರು. ಮರಿಯಾ, ದೇವರಿನ ಕೃಪೆಗೆ ಈ ಪಾತ್ರ ಆತ. ನಿನ್ನೊಟ್ಟಿಗೆ ದೇವರಿಲ್ಲಿರು. ಏರು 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 ಯಾನು ದೇವದೂತೆ ಗಾಬ್ರಿಯಲ್ ಪೋಡಿಯೊಡ್ಚಿ. ದೇವರು ನಿನ್ನ ಮಿತ್ತು ದಯೆ ತೋಜದಿರು. ಈ ಬಂಜಿನಾಲ ಆದ ಒಂಜಿ ಆನು ಬಾಲೆನು ಪೆದ್ದೇರೆ ಉಲ್ಲ. ಆ ಬಾಲೆಗೆ ಏಸು ಪಂಡದು ಪುದರ್ದೀವನು. ಆ ಬಾಲೆನು ಪರಮಾತ್ಮನ ಮಗೆ ಪಂಡದು ಲೆಪ್ಪೆರುಲ್ಲೆರು. ಆ ಬಾಲೆ ಇಡೀ ಮನುಕುಲದ ಮಿತ್ತು ರಾಜ್ಯಾಡಳಿತ ಮಲ್ಪೆರುಲ್ಲೆ. ಆ ರಾಜ್ಯ ಆಡಳಿತಗು ಅಂತ್ಯನೇ ಉಪ್ಪಂತ. ಆಂಡ ಆಂಡ ಅವ್ ಎಂಚ ಸಾಧ್ಯ? ಎಂಕ್ ಮದ್ಮೆ ಆತಿಜಿ ಯಾನೊಂಜಿ ಕನ್ಯೆ. ದೇವೇರ್ನ ಆತ್ಮನ ನಿರೆಲು ನಿನ್ನ ಮಿತ್ತು ಬೂರುಂಡು. ಪವಿತ್ರ ಆತ್ಮರ್ದವರ ಈ ಗರ್ಭವತಿ ಆಯರವಿಲ್ಲ. ದೇವರಿಗೆ ಅಸಾಧ್ಯ ಬಲ್ಪನ ಓಲ ಇಚ್ಚಿ. ಯಾನು ದೇವೇರ್ನ ಸೇವಕಿ. ದೇವೇರ್ನ ಇಚ್ಛೆದ ಲೆಕ್ಕನೇ ಆವಡು. ಇಂಚ ದೇವರನ ಯೋಜನೆಗೆ ಮರಿಯಾ ಒಪ್ಪಿಗೆ ಕೊರಿಯರು. ಮರಿಯಾಗ ದುಂಬೆ ಜೋಸೆಫ್ ಪಂಪಿನ ಜವಣ್ಯಡ ಮದ್ಮೆ ನಿಶ್ಚಯ ಆದಿತ್ತುಂಡು. ಮದ್ಮೆಡ್ದು ದುಂಬೆ ಮರಿಯಾ ಬಂಜಿನಾಲು ಆತಲು ಪಂಡದು ತೇರಿನ ಜೋಸೆಫ್ ಮರಿಯಾನು ಮದ್ಮೆ ಆವಂದೆ ಗುಟ್ಟುಡು ಬುಡ್ದು ಬುಡಿಯರೆ ಆಲೋಚನೆ ಮಲ್ತೊಂದು ಉಪ್ಪುನಗ ಒಂಜಿ ದಿನ ದೇವದೂತೆರು ಜೋಸೆಫ್ಗೆ ಪ್ರತ್ಯಕ್ಷ ಆಯರು.
ಜೋಸೆಫ್ ಜೋಸೆಫ್ ಮರಿಯನು ನಿನ್ನ ಬೊಡೆದಿಯಾದ ಸ್ವೀಕಾರ ಮಲ್ಪರೆ ಪಿರಜಾರಡ ದಾಯಪಂಡ ಮರಿಯ ದೇವೇರ್ನ ಪವಿತ್ರಾತ್ಮಡ್ದವರ ಗರ್ಭವತಿ ಆತಂದ ಆಲು ಒಂಜಿ ಬಾಲೆಗ್ ಜನ್ಮ ಕೊರಿಯರಿಲ್ಲ ಆ ಬಾಲೆಗ್ ಏಸು ಪಂಡದು ಪುದರ್ದೀವನು ಆ ಬಾಲೆನು ದೇವೇರ್ನ ಮಗೆ ಪಂಡದು ಲೆಪ್ಪೆರವಿಲ್ಲೆಂದು ಆ ಬಾಲೆ ದೇವ ಪ್ರಜೆನು ಪಾಪ ಕೂಪಡ್ದು ಬಚಾವ್ ಮಲ್ಪೆರೆ ಉಂಡು आवड यान मरियान ಎನ್ನ ಬೊಡೆದಿಯಾದ ಸ್ವೀಕಾರ ಮಲ್ಪುವೆ ಮಾತ ದೇವೇರ್ನ ಇಚ್ಛಿದ ಲೆಕ್ಕನೇ ಆವಾಡ ಜೋಸೆಫ್ ಮರಿಯಾನು ತನ್ನ ಬೊಡೆದಿಯಾದ ಸ್ವೀಕಾರ ಮಲ್ತೇರು ಮರಿಯ ಗರ್ಭವತಿಯಾದ ಒರ್ಮಣೆ ತಿಂಗಳು ಆದುಪುನಗ ರೋಮಿ ಪ್ರಾಂತ್ಯದ ಅಗುಸ್ತಸ್ ಪಂಪಿನ ಚಕ್ರವರ್ತಿ ಒಂಜಿ ಡಂಗುರ ಸಾರಾಯರು ಕೇಣ್ಲೆಪೋ ಕೇಣ್ಲೆ ಕೇಣ್ಲೆಪೋ ಕೇಣ್ಲೆ ಅಗುಸ್ತುಸ್ ಚಕ್ರವರ್ತಿ ರೋಮಿ ಪ್ರಾಂತ್ಯದ ಕಾಣೇಶು ಮಾರಿ ಮಲ್ಪೆರೆ ರಾಜ್ಯಾಜ್ಞೆ ಕೊಡ್ತೇರು ಅಂಚಾದು ಮಾತೆರ್ಲ ಅಕ್ಲೆನ ಸ್ವಂತ ಊರುಗು ಪೋದು ನಿಕ್ಲೆನ ಪುದರನು ದಾಖಲು ಮಲ್ಪೊಡು ಕೇಣ್ಲೆಪೋ ಕೇಣ್ಲೆ ಮುಂದು ರಾಜಾಜ್ಞೆ ಕೇಣ್ಲೆಪೋ ಕೇಣ್ಲೆ ಕೇಣ್ಲೆಪೋ ಕೇಣ್ಲೆ ರಾಜಾಜ್ಞೆ ಲೆಕ್ಕನೆ ಜೋಸೆಫ್ ತನ್ನ ಬೊಡೆದಿ ದಿಂಜಿನ ಬಂಜಿನಲ ಆಯ್ನ ಮರಿಯನು ಪತೊಂದು ತನ್ನ ಸ್ವಂತ ಊರು ಆಯ್ನ ಬೆತ್ಲೆಹೇಮುಗು ಪೋಯಿರು ಅಕುಲು ಬೆತ್ಲೆಹೇಮು ಊರುಗು ಪೋದು ಎತ್ತನಗ ರಾತ್ರಿ ಆದಿತ್ತಂಡು ಆ ಪೊರ್ತುಗು ಮರಿಯಾಗ ಬಾಲಿನ ಪೆದ್ದೆರೆ ಬೇನೆ ಸುರು ಆದಿತ್ತುಂಡು ಆ ಊರುಡು ಓಡೆ ಪೋಂಡಲ ಅಕ್ಲೆಗ್ ಬಾಲಿನ ಪೆದ್ದೆರೆ ಸರಿಯಾಯಿನ ಜಾಗೆ ತಿಕ್ಕಿಜಿ ಅಂಚಾದು 7 ಕುರಿಕಿಲನ್ನು ಕಟ್ಟುನ ಒಂಜಿ ಕಿದೆಟ್ಟು ಮರಿಯ ಒಂಜಿ ಬಾಲೆಗ್ ಜನ್ಮ ಕೊರಿಯರು ಅವೇ ಊರದ ಒಂಜಿ ಮೈದಾನಡು ಕುರಿಕ್ಕಲೆನು ಕಾಪುನ ಕುರುಬೆರೆಗು ದೇವದೂತೆ ಪ್ರತ್ಯಕ್ಷ ಆದು ದೇವಕುಮಾರೆ ಯೇಸು ಪುಟ್ಟಿನ ಸುದ್ದಿ ಕೊರಿಯರು ಆ ಪೊರ್ತುಗು ಬಾನೊಡು ದೇವದೂತೆರು ದೇವರನ್ನು ಸ್ತುತಿ ಮಲ್ತೊಂದು ಗಾಯನ ಮಲ್ಪುನ ದೃಶ್ಯನು ಆ ಕುರುಬೆರು ತೂಯರು ಗ್ಲೋರಿಯಾ Gloria, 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 महिमे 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 देवगे महिमे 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 देवगे शांति लभिसली मनुजगे शांति लभिसली मनुजगे महिमे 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 देवगे महिमे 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 देवगे ओ कर्त देवरे
ಪ್ರಿಯ ರಾಜರೇ, ಸರ್ವಶಕ್ತ ದೇವ ತಂದೆಯೇ, ಹೊಗಳಿ ಸ್ತುತಿಸಿ ನಮಿಪೆವು. ಪಿತನ ಪ್ರಿಯ ಪುತ್ರರೇ, ಯೇಸು ಕ್ರಿಸ್ತರೇ, ಪರಮ ಪೂಜ್ಯ ದೇವರೇ, ಆಲಿಸೆಮ್ಮ ಪ್ರಾರ್ಥನೆ. தேவதூதர் கொரின சுத்தி கேந்து குருபெரு ஏசு புட்டின ಆ ಕಿದೆಕ್ ಬತ್ತದು ಬಾಲ ಏಸುನು ತುಯ್ಯರು. ದೇವಕುಮಾರೆ ಒಂಜಿ ಸಾಮಾನ್ಯ ನರಮಾಣಿಯಾದು ಒಂಜಿ ಕಿದೆಟ್ಟು ಪೊಟ್ಟಿನ ಆ ದೃಶ್ಯನು ತೂದು ಅಕ್ಲೆಗ್ ಮಸ್ತ್ ಸಂತೋಷ ಅಂಡು. ಸಂತೋಷದ ಬರುಟು ಅಕ್ಲು ಪದ ಪಂಡದು ನಲ್ತೆರು. ಎನ್ನ ಹೃದಯದ ಕದವ ತಟ್ಟುತಿಹನು ದೇವ ಕಂದ ಮುದ್ದು ಕಂದ. ಎನ್ನ ಹೃದಯದ ಕದವ ತಟ್ಟುತಿಹನು ದೇವ ಕಂದ ಮುದ್ದು ಕಂದ. ಚೆಲ್ಲುತ್ತ ಹೂನಗೆ ತುಂಬಿ ಆನಂದ, ಕಂದನ ಕಂಡ ಕ್ಷಣ ತುಂಬಿ ಎನ್ನ ಮನ. ಹಾಡಿತು ಹರುಷಗಾನ, ಸಾರಿತು ಕ್ರಿಸ್ತ ಜನನ. ಮನೆ ಮಾಡು ಈ ನನ್ನ ಹೃದಯದಲ್ಲಿ, ನನ್ನೇಸು ದೇವ ಕಂದ, ನನ್ನೇಸು ದೇವ ಕಂದ. ದೇವಕುಮಾರೆ ಪುಟ್ಟದು ಬರಿಯರೆ ಉಲ್ಲೆರು ಪಂಪಿನ ಸಂಗತಿನು ಪ್ರವಾದಿಲೆನ ಬಾಯ್ದು ತೆರೆದಿತ್ತಿನ ಜನಕುಲು ಆ ದೇವಕುಮಾರೆ ಏಪ ಈ ಭೂಲೋಕಗು ಬರ್ಪೆರು ಪಂಡದು ಕಾತೊಂದಿತ್ತೆರು. ದೇವಕುಮಾರೆ ಪುಟ್ಟಿನ ಸುದ್ದಿ ಕೇಂದು ಇಡೀ ಲೋಕದ ಜನಕುಲು ಸಂತೋಷಡು ನಲ್ತೆರು. ಗಗನದಲ್ಲಿ ಮೂಡಿತು ಮಿನುಗು ತಾರೆಯು, ಗಗನದಲ್ಲಿ ಮೂಡಿತು ಮಿನುಗು ತಾರೆಯು. ಧೀಮ್ತನನ ನಾದಕ್ಕೆ ನರ್ತಿಸಿತು ಮಾತೆ ಭುವನವು. ಬೆಳಕು ಮೂಡಿತು ಹರುಷ ತಂದಿತು, ಬೆಳಕು ಮೂಡಿತು ಹರುಷ ತಂದಿತು. ಕ್ರಿಸ್ತನು ಭುವಿಗೆ ಬಂದನು, ಕ್ರಿಸ್ತನು ಭುವಿಗೆ ಬಂದನು. ಜನ್ಮದಿನ ಹೋ ಜನ್ಮ
ಸುಮಗಳು ಜೇನಿನ ಹೊಳೆ ಹರಿಸಿವೆ. ನೀ ಬಂದೆ ಎಮ್ಮ ಹರಸಿ ಬಾಳ ಕಣ್ಣೀರ ಒರೆಸಿ. ನಿನ್ನ ಮಡಿಲೆ ನಿನ್ನ ಒಲವೆ ರೋಮಾಂಚನ, ನಿನ್ನ ನೆರವೆ ನಿನ್ನ ನೆರಳೆ ಮುದ ಸಿಂಚನ. ನಿನ್ನ ಮಡಿಲೆ ನಿನ್ನ ಒಲವೆ ರೋಮಾಂಚನ, ನಿನ್ನ ನೆರವೆ ನಿನ್ನ ನೆರಳೆ ಮುದ ಸಿಂಚನ. ಗಗನದಲ್ಲಿ ಮೂಡಿತು ಮಿನುಗುತ್ತಾರೆಯು, ಧೀಂತನನ ನಾದಕ್ಕೆ ನರ್ತಿಸಿತು ಮಾತೆ ಭುವನವು. ಬೆಳಕು ಮೂಡಿತು ಹರುಷ ತಂದಿತು, ಬೆಳಕು ಮೂಡಿತು ಹರುಷ ತಂದಿತು. ಕ್ರಿಸ್ತನು ಭುವಿಗೆ ಬಂದನು, ಕ್ರಿಸ್ತನು ಭುವಿಗೆ ಬಂದನು. ಆ ಕಾಲೊಡು ಈ ಭೂಲೋಕಡು ಜನಕಲು ಕೊಲೆ, ಸುಲಿಗೆ, ದರೋಡೆ, ಮೋಸ, ಭ್ರಷ್ಟಾಚಾರ, ಅತ್ಯಾಚಾರ ಇಂಚಿತಿನ ಅನ್ಯಾಯ ಮಲ್ತೊಂದು ಪಾಪದ ಗುಂಡಿಡು ಪೊರಲೊಂದಿತ್ತರು. ನ್ಯಾಯ ನೀತಿ ಧರ್ಮ ಮಾಯಾದಿತ್ತಂಡು. ಅಂಚಿನ ಪರಿಸ್ಥಿತಿ ಇತ್ತೆಲ ನಮ್ಮ ತೂವೊಂದುಲ್ಲ. ಇಂಚಿನ ಮಾತ ಪಾಪಿಲೆನು ಯೇಸು ಕ್ರಿಸ್ತರು ಕ್ಷಮೆ ಕೊರ್ದು ಪಾಪ ವಿಮೋಚನೆ ಮಲ್ತೇರು. ಇನಿಕ್ಲ ಯೇಸು ಎಂಕ್ಲೆನ ಉಡಲು ಪಂಪಿನ ಕಿದೆಟ್ಟು ಪುಟ್ಟುದು ಬರೋಡು. ಐಕ್ ಬೋಡಾದು ಶುದ್ಧವಾಯಿನ ಉಡಲ್ಡು ಯೇಸುಗು ಜಾಗ ಕೊರುಡು. ಯೇಸು ಕ್ರಿಸ್ತರು ಈ ಲೋಕಗು ಕೊಣತ್ತಿನ ಶಾಂತಿ ಪ್ರೀತಿ ಕ್ಷಮೆತ್ತ ಸಂದೇಶನು ನಮ್ಮ ಮಾತೆರೆಗಳ ಪಟ್ಟೊಡು. ಜೋಸೆಫ್ಲ ಮರಿಯಲ ದೇವನ ಯೋಜನೆಗೆ ಎಂಚ ಸಹಕಾರ ಕೊರಿಯರ ಅಂಚನೆ ನಮ್ಮ ಉಡಲ್ಡು ಯೇಸು ಪುಟ್ಟೆರೆ ಸಹಕಾರ ಕೊರುಡು. ಪಾಪದ ಅನ್ಯಾಯದ ಸಾದಿಡ್ದು ಪಿರಮಗಿರ್ದು ಮೋಕ್ಷದ ಸಾದಿಡು ನಡಪುನಗ ದೇವರು ನಮ್ಮ ಉಡಲ್ಡು ಪುಟ್ಟುವೆರು. ದೇವರು ಇಂಕ್ಲನ ಒಟ್ಟಿಗೆ ಉಪ್ಪುವೆರು. ಅಪ್ಪಗನೇ ಕ್ರಿಸ್ಮಸ್ ಪರ್ವದ ಆಚರಣೆ ಸಾರ್ಥಕ ಆಪುಂಡು. ಬೆತ್ಲೆಹೇಮಿನಲ್ಲಿ ಯೇಸು ಜನಿಸಿದ, ಜನರಿಗೆಲ್ಲ ಮಹಾ ಸಂತೋಷ ನೀಡಿದ. ಬೆತ್ಲೆಹೇಮಿನಲ್ಲಿ ಯೇಸು ಜನಿಸಿದ, ಜನರಿಗೆಲ್ಲ ಮಹಾ ಸಂತೋಷ ನೀಡಿದ. ಹ್ಯಾಪಿ ಹ್ಯಾಪಿ ಕ್ರಿಸ್ಮಸ್, ಮೇರಿ ಮೇರಿ ಕ್ರಿಸ್ಮಸ್, ಹ್ಯಾಪಿ ಹ್ಯಾಪಿ ಕ್ರಿಸ್ಮಸ್, ಮೇರಿ ಮೇರಿ ಕ್ರಿಸ್ಮಸ್, ಹ್ಯಾಪಿ ಹ್ಯಾಪಿ ಕ್ರಿಸ್ಮಸ್, ಮೇರಿ ಮೇರಿ ಕ್ರಿಸ್ಮಸ್, ಹ್ಯಾಪಿ ಹ್ಯಾಪಿ ಕ್ರಿಸ್ಮಸ್, ಮೇರಿ ಮೇರಿ ಕ್ರಿಸ್ಮಸ್. ಬೆತ್ಲೆಹೇಮಿನಲ್ಲಿ ಯೇಸು ಜನಿಸಿದ, ಜನರಿಗೆಲ್ಲ ಮಹಾ ಸಂತೋಷ ನೀಡಿದ. ಬೆತ್ಲೆಹೇಮಿನಲ್ಲಿ ಯೇಸು ಜನಿಸಿದ, ಜನರಿಗೆಲ್ಲ ಮಹಾ ಸಂತೋಷ ನೀಡಿದ. ಹ್ಯಾಪಿ ಹ್ಯಾಪಿ ಕ್ರಿಸ್ಮಸ್, ಮೇರಿ ಮೇರಿ ಕ್ರಿಸ್ಮಸ್, ಹ್ಯಾಪಿ ಹ್ಯಾಪಿ ಕ್ರಿಸ್ಮಸ್, ಮೇರಿ ಮೇರಿ ಕ್ರಿಸ್ಮಸ್, ಹ್ಯಾಪಿ ಹ್ಯಾಪಿ ಕ್ರಿಸ್ಮಸ್, ಮೇರಿ ಮೇರಿ ಕ್ರಿಸ್ಮಸ್.
Christmas, happy happy Christmas, Merry Merry Christmas.